ಯಾನ್ ಬಬ್ಬುಸ್ವಾಮಿ ದೇವಸ್ಥಾನದ ಗುತ್ತದ ಇಲ್ಲದಾಗ ಮುಕ್ತೇಶ್ವರನ ಮಿಗ್ಗೆ ನಾರಾಯಣ ಶೆಟ್ಟಿ ಪಂಡ ಎನ್ನಪುದಾರು ಯಾನ್ ಇಲ್ಲಡೆ ಪುಣೆ ಊರುಡು ಅಕುಲ್ ಪೂರ ಪರವರುಡು ಪೂರು ಮುಲ್ತ ಬಬ್ಬುಸ್ವಾಮಿನ ಅಂಚನೆ ಪರಿವಾರ ದೈವದ ಒಂದು ಶಕ್ತಿದಾದವನ್ನಗ ಒಂದು ಎಂಗಿನ ಅಳಪೆ ಗ್ರಾಮ ಗೊತ್ತು ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಮಾತಾಡಲು ಗೊತ್ತಿತ್ತಿನ ವಿಷಯ ದಾಯಪನ್ನಗ 3 ದಾದಮಾತ ಕಲೆಕಾರ್ಣಿಕ ನಡತೋಣ ಪಂಡದ ಮುಲ್ಪದಕ್ಲಿ ಮಾತಿರಲ್ಲ ಗೊತ್ತಿತ್ತಿನ ವಿಷಯ ಕಂಡುದು ಪೋಂಡ ಗೆಂತದ ಎನ್ಮದಿನೊಟ್ಟು ತೆರಿಪಾದು ಕೊರ್ಪೆ ಬಂತಿನ ಅಂಚಿನ ವೈದ್ಯನಾಥೆ ಬಬ್ಬು ಐನು ತೆರಿಪಾದು ಕೊಡ್ತೇರು ಅಂಚಿನ ದೈವಸ್ಥಾನೋಡು ಎಂಗ್ಲ 2 ಸರ್ತಿ ಕಲವಾಂಡು ಐನು ನಿಕ್ಲು ದಾಲಭಯಮ್ಮಲ್ ಪೊಡ್ಚಿ ನಿಕ್ಲಿಗೆ ಯಾಂತ ತೋಚ್ಪಾದು ಕೊರ್ಪೆ ಕಂತು ಕೊರ್ಪೆ ಪಂಡದು ಗೆಂತ ತಿಂಗಳು ತೊಲೈ ಸಂಕ್ರಾಂತಿ ಗಿಡೆ ಕಂತು ಕೊಡ್ತೀನಿ ಅಂಚಿನ ವೈದ್ಯನಾಥೆ ಬಬ್ಬು ಬಾರಿ ಕಲೆಕಾರಿಕದ ಇಂಜಿನಂತಿನ ಜಾಗ ಮಂಜಳಿಕೆದ ಎಳಪೆದ ಮಣ್ಣು ಪಂಡ ಧರ್ಮಸ್ಥಳದ ಮಣ್ಣು ಬೇತೆತ್ತು ಮತ್ತು ಅಳಪೆದ ಮಣ್ಣು ಬೇತೆತ್ತು ಪಂತಿನ ಅಂಚಿನ ದೈವ ಎಂಗಲ್ನ ಕೊರ್ದಬ್ಬು ಅಂಚಪ್ಪನಾಗ ಭಾರಿ ವಿಶೇಷವಾಯಿನ ಜಾಗೊಂದು ಕಲೆಕಾರಿಕದ ಇಂಜಿನ ಜಾಗ ಒಂದು ಪಣ್ಯರೇ ಭಾರಿ ಸಂತೋಷ ಪಡೆ ಒಂದಿಲ್ಲ ಎಂಗುಲು ಒಂದು ಎಂಕ್ಲ ಬಬ್ಬುಸ್ವಾಮಿ ದೇವಸ್ಥಾನ ಅಳಪೆ ಭಾರಿ ಪುರಾತನದ ಜಾಗೆ ನೆತ್ತ ಎಂಕ್ಲ ಹಿರಿಯಕ್ಲ ಕಾಲವ್ರದ್ದು ಬೈದಿನ ಒಂದು ಆದಿ ಸ್ಥಳ ಉಂಟು ಈ ಜಾಗೆ ಬಬ್ಬುಸ್ವಾಮಿನ ಅವಳು ಸುರುಕಾದ ಬೈದಿನ ದೈವ ಪಂಡ ಸತ್ಯ ದೇವತೆಲ್ಲ ಕತ್ತಲಗಾನ ಗುಲಿಗೆಲ್ಲ ಎಂಕ್ಲ ಅಜ್ಜರ್ನ ಅಮ್ಮೇರ್ನ ಕಾಲ ಗುರುವ ಮುಖಾರಿ ಪನ್ಪಿನರ್ನ ಗಟ್ಟಡು ಆ ರೂಪನಾಗ ಅರ್ನ ಬೆರಿ ಬತ್ತೊಂದು ಬೈದಿನ ಈ ದೈವಲು ಸತ್ಯ ದೇವತೆಲ್ಲ ಕತ್ತಲಂಗನ ಗುಲಿಗೆಲ್ಲ ಅಂಚನೆ ಎಂಕ್ಲ ಮುಂಡಾಳ ಜಾತಿ ದಕ್ಕಲು ಸಾಧಾರಣ ಅವಳೊಂಜಿ ಸಾಧಾರಣ 10-50 ಇಲ್ಲಿತ್ತು ಆ ಇಲ್ಲದ ಸಂದರ್ಭಡು ಅಕ್ಕಲೊಂಜಿ ಅವಳು ಸತ್ಯ ದೇವತೆನ ಕಾಲ ನಂಬೆರ ಬಲ್ಲಿ ಎಂಕ್ಲ ಕುಲದೇವರೇನ ದೈವರಾಜ ಕೋರ್ದಬ್ಬುನ ನಂಬೋಡು ಪನ್ಪಿನಗೋಸ್ಕರ ಅವಳು ದೈವರಾಜ ಕೋರ್ದಬ್ಬು ಅಂಚನೆ ತನ್ನಿಮಾನಿಗ ಅಂಚನೆ ಗುಳಿಗ ಬಂಜೋರ್ಲಿ ಅಂಚನೆ ಸತ್ಯ ದೇವತೆ ಕತ್ತಲಂಗನ ಗುಳಿಗನ್ ಪೂರ ನಂಬೇರು ಐದಕ್ಕ ಸಾಧಾರಣ ಒಂಜಿ ಅವು ಸಾರತ್ತ ವರ್ಮನುತ್ತ ಎಲ್ಪನ ಇಸೇಡು ಆ ಜಾಗೆ ರೈಲ್ವೆಗೆ ಪೋಂಡು ರೈಲ್ವೆ ಪೋಪಿನ ಸಂದರ್ಭಡು ದಿವಂಗತ ವೆಂಕಪ್ಪ ಶೆಟ್ರು ಅಂಚನೆ ಇಂಕ್ಲ ದಿವಂಗತ ಕಾಂತಾರ ಗುರ್ಕಾರ್ಲು ಅಕುಲು ಮುರು ಸೇರ್ದು ಈ ಜಾಗೆಡು ದಿವಂಗತ ವೆಂಕಪ್ಪ ಶೆಟ್ರು ಪಂಡೇರು ಎನ್ನ ಈ ಸ್ಥಳವನ್ನು ರೈಲ್ವೆಗೆ ಪೋಪು ಜನ ಯಾನು ಕೋರ್ದಬ್ಬು ಗೊಂಜುತುಂಡು ಜಾಗೆ ಕೊರ್ಪೆ ಅಂದು ಬಂಡೇರು ಅಂಚದು ಪುನಗ
ಈ ಜಾಗಿನ ದೈವರಾಜ ಕೋರ್ದಬ್ಬು ಅವು ವರ್ತಿನ ಕಾರಣಕ್ಕೂ ದಿವಂಗತ ವೆಂಕಪ್ಪ ಶೆಟ್ಟಿ ಈ ಜಾಗೆಡ್ ದೈವಸ್ಥಾನಗೊಂಜಿ ಜಾಗಿನ ಕೊರಿಬಕ್ಕ ಸಾಧಾರಣ ಒಂದು ಎಂಕಲ ಅಕ್ಲ ಹಿರಿಯಕಲು ವೆಂಕಪ್ಪ ಶೆಟ್ಟಿ ಬಕ್ಕ ಕಾಂತಾರ ಮೇಸ್ತ್ರಿ ಅಂಚನೆ ಮಾತೆರ್ಲ ಊರ್ದಕ್ಕಲು ಅಂಚನೆ ಪತ್ತೆರ್ಲ ಬರು ಸೇರಿದು ಮೂಲೊಂಜಿ ಅಪ್ಪಗೊಂಜೊಂಜಿ ಎಲ್ಲೇ ಸ್ನಾನ ಮಲ್ತಂಡು ಐಡ್ದಕ್ಕ 1900 ಸೊನ್ಪತ್ತ 7-8 ಕೂಡ ಮುಲ್ತ ಜೀರ್ಣೋದ್ಧಾರ ಅಂಡು ಜೀರ್ಣೋದ್ಧಾರ ಅನ್ನಗ ಸಂದರ್ಭಡು ಪದ್ಮನಾಭ ಶೆಟ್ರು ಅಂಚನೆ ದಯಾನಂದ ಗುರುಕಾರ್ ಅಂಚನೆ ಇಡೀ ಊರ್ದ ಗ್ರಾಮಸ್ಥರು ಅಂಚನೆ ಪತ್ತೇರು ಮಾತೆರ್ಲ ಸೇರಿದು ಪುನಃ ಹೊಸತು ದೈವಸ್ಥಾನ ಅಂಡು ಹೊಸತು ದೈವಸ್ಥಾನ ಆಯ್ಬಕ್ಕ ಮೂಲು ಪೂರ ವರ್ಷ ಪಟ್ಟ ಬರಕ್ಕೆ ಬೋರ ಜಾಸ್ತಿ ಆವಂದು ಬರ್ತನ ಭಾರಿ ಕಾರಣಿಕದ ಮುಲ್ಪದ ಬಬ್ಬುಸ್ವಾಮಿ ಮೂಲು ದೀಪೋತ್ಸವ ನಡತೊಂದುಂಡು ಸುರುಕಾದ ದಿವಂಗತ ವೆಂಕಪ್ಪ ಶೆಟ್ಟಿ ಮಗೆ ನಾರಾಯಣ ಶೆಟ್ರು ಆರು ಸುರುಕಾದ ಮುಲ್ತ ಅರ್ನ ಒಂಜಿ ಪರಕೆದ ದೀಪೋತ್ಸವನ ನಡಪಾದ ಕೊರಿಯರು ನಡಪಾದ ಕೊಯ್ಬಕ್ಕ ಇನಿ ಮುಟ್ಟಲ್ಲ ಸಾಧಾರಣ ಒಂಜಿ 16 ವರ್ಷ ದಿಂಚಲ ಈ ಜಾಗೆಡ್ ದೀಪೋತ್ಸವ ನಿರಂತರವಾದ 1000 ದೀಪದ ಉತ್ಸವವನ್ನು ನಡತೊಂದುಂಡು ಅಂಚದಪ್ಪನಗ ಈ ಜಾಗೆಡ್ ಓಲ್ಲ ಇಜ್ಜನ್ನ ರಥ ಅಂಚನೆ ಚಂದ್ರಮಂಡಲ ರಥಲ ಉಂಡು ಮೂಲು ಸಾಧಾರಣ ಒಂಜಿ ಸಾರಥ ಚಿಲ್ಲರೆ ದೈವಸ್ಥಾನದ ಪ್ರಥಮವಾದ ಮೂಲ ಒಂಜಿ ಕೊಡಿಮರಲ ಈ ಸಲ ನಿರ್ಮಾಣ ಆತಂಡು ಅಂಚದಪ್ಪನ ಮೂಲು ಎಂಚಿನ ಮಾತ ಭಕ್ತೇರ್ಪುರ ಅಕುಲು ಎನ್ನಿನ ಕಾರ್ಯನ್ ಪೂರ ಜಯಮಲ್ಪದ ಕೊರ್ನೆಟ್ಟು ಈ ಜಾಗೆಡ್ ಈತ ಪಟ್ಟ ಬರಕ್ಕೆ ಬೈದಿನಿ ಅಂಚದಪ್ಪನಗ ಇನಿ ಮುಟ್ಟಲ ಎಂಕುಲು ಮಾತೆರ್ಲ ಮೂಲು ಒಗ್ಗಟ್ಟಡು ಎಂಕಲ ಗುತ್ತುದ ಮುತ್ತೇಸರಾಯನ ಪದ್ಮನಾಭ ಶೆಟ್ರು ಅಂಚನೆ ಅಕಲ ಕುಟುಂಬಸ್ಥರು ಅಂಚನೆ ಇಡೀ ಊರ್ದ ಜನಕುಲು ಅಂಚನೆ ಮೂಲು ವರ್ಷ ಮೂಲು ಲೈಟಿಂಗ್ ಮಲ್ಪನ ಅಶೋಕ್ ಫ್ರೆಂಡ್ಸ್ ಕ್ಲಬ್ಬು ಅಂಚನೆ ಗುರು ಕ್ರಿಕೆಟರ್ಸ್ ಅಂಚನೆ ಬಾರಗೇಶ್ವರ ಅಂಚನೆ ಮಾತ ಮಜಲ್ ಫ್ರೆಂಡ್ಸ್ ಮಾತೆರ್ಲಿ ಇಡೀ ಊರ್ದ ಜನಕುಲು ನೆಕ್ ಈ ಜಾಗೆಗೆ ಮಸ್ತ್ ಸಹಕಾರ ಮಲ್ತದ ಇಡೀ ಊರ್ದ ಭಕ್ತರ್ನ ಮೂಲು ಎಂಚಿನ ಒಂಜಿ ಎನ್ನಿಂತು ಬೋಂಡಲ ಆ ಕೆಲಸನ ಕೂಡಲೇ ಮಲ್ಪಾದ ಕೊರ್ಪು ನಿಂಕಲ ಈ ದೈವರಾಜ ಕೋರ್ತಬಲ ಅಂಚನೆ ಸತ್ಯದೇವತಲ ಅಂಚನೆ ಪರಿವಾರ ಶಕ್ತಿ ಇಲ್ಲ ಅಂಚನೆ ರಾವುಗುಲಿಗಲ ಅಂಚದಪ್ಪನಗ ಈ ಜಾಗೆಡ್ ಏರು ಮತ ಭಕ್ತೇರು ಭಕ್ತದ ಅಕ್ಲಕ್ಲ ಮನಸ್ಸು ಎಂಚಿನ ಎನ್ಯರ ಜೋಕುಲು ಜನ್ನಕ್ಲ ಜೋಕುಲು ಅಂಚನೆ ಲಗ್ನದ ಕೆಲಸ ಅಲ್ಲ ಹೆಚ್ಚಿನ ವಿಷಯ ಅಂಚನೆ ಜೋಕುಲ ವಿದ್ಯಾಭ್ಯಾಸ ಆಯ್ಬೇಕು ಅಕ್ಲ ಒಂಜಿ ಕೆಲಸ ಬೋರ್ಡ್ ಬಂದಲ್ಲ ಅವು ಕೂಡಲೇ ಹೆಚ್ಚ ದಿನ ಪೋಯಾರ ಬುಡ್ಪುಜಿ ಅಪಗನೆ ದೈವರಾಜ ಕೋರ್ದಬ್ಬ ಕುಡಂಜಿ ವರ್ಷದೊಲೈ ಅಕ್ಲ ಪುರ ಎನ್ನಿನ ಕೆಲಸ ಜಯ ಮಲ್ಪದು ಈ ಜಾಗೆ ಈತ ಒಂಜಿ ಬೆಳಗೊಡಾಂಡ ಆ ಮುಲ್ಪದ ದೈವರಾಜ ಕೋರ್ದಬ್ಬನ ಒಂಜಿ ಕಾರ್ಣಿಕೊಡೆ ಬಂದು ಎಂಕ್ಲು ಆತೆ ಪನ್ಪಿನ ಎಂಕ್ಲು ಆತೆ ಈ ಅಳಪೆದ ಬಬ್ಬು ಇಂದು ಪುರಾತನೋಡು ಎಂಕಲ್ನ ಹಿರಿಯಕ್ಕಲ್ ನಕ್ಲು ಇಂದೇನು ಕಲಾ ಅಂದು ಪನ್ಪು ನಮ್ಮ ರೈಲ್ವೆ ಸ್ಟೇಷನ್ ಅಪದೆ ಮೇಟು ನೆತ್ತ ಆದಿಸ್ಥಲ ಅವಲು ಮಂಜಳಿಕೆದ ಮಣ್ಣಿಂದ ಅಡಿಗೆ ಪುದಾರು ಬೋರುಗುಡ್ಡೆ ಅಂಚಿನೇ ಅಲ್ಪ ನೇಮೋತ್ಸವ ಮದ್ದಾಲ ಒಂದೆ ಪರ್ಬ ಮಾತ್ರ ನಡ್ತಂದು ಇತ್ತಂಡು ಐದು ಬಕ್ಕ ಎಂಕಲ್ನ ಹಿರಿಯಕ್ಕಲು ಬಬ್ಬುನ ಅಪ್ಪಣೆ ಪ್ರಕಾರ ದೊಂಪ ಪಾಡ್ದು ಕೋಲ ಕೊರಿಯರ ಸುಮಲ್ತೇರು ಇಂದೇ ಕೋರಿ ಮಾರ್ಕಂಡ ಅಂದ ಈಗ ಪುದಾರು ಐದು ಬಕ್ಕ ಅಲ್ಪ ಅವ್ರು ರೈಲ್ವೆ ಪೋಪಿನಡ್ದು ಆಯ್ನಡ್ದು ಆದ್ರ ಇಂದೇ ಸಾನದ ತೀರ್ಥ ಕಂಡೋಡು ಪುಸ್ತಕ ಕಂಡ ಅಂದು ಪುದಾರು ನೆಟ್ಟು ದೊಂಪ ಪಾಡ್ದು ಕೋಲ ಮಲ್ತೊಂದಿತ್ತೇರು ಎಂಕಲ್ನ ಹಿರಿಯಕ್ಕಲು ಅಂಚನೆ ಬಬ್ಬು ಎಂಕ್ ಅಪ್ಪನ ಪ್ರಕಾರ ಎಂಕ್ ದೊಂಪೊಡಿನ ನಾನು ಎಂಕ ನೇಮೋತ್ಸವ ಕೊರ್ಪರ ಎಂಕ ಗೋಪುರ ಕಟ್ಟು ಜಾರ ಪಂಡಿತ ಎಂಕ್ಲಿಗೆ ಅನುಕೊರಿಯೇ ಇದೇ ಜಾಗಡಿ ಎಂಕ್ ಸಾನ ಆವಡು ಇಂದು 4 ಮೀಟ್ಲ ಪುಂಚತ್ತಿನಂಚಿನ ಜಾಗ ನಾಗಬೀದಿದ ಜಾಗ ಅಂದು ಪಂಡ ಹಿರಿಯಕುಲು ಬಬ್ಬು ನೆಟ ಎಂಚ ಉಂತು ನೋನ್ ಪಂಕೆ ಎನ್ನಗ ఆయన ಮಾತ ಯಾನು ಸುಧಾರಿಸಿದ ಕೊರ್ಪೆ ಎಂಕ್ ಸಾನ ಇಂದೇ ಜಾಗಡ ಆವಡು ಒಂದು ಪಂಡು ಬಬ್ಬುನ ಅನುವಾಣಿ ಎಂಕ್ಲಿಗೆ ಅಂಚೆ ಎಂಕ್ಲ ಹಿರಿಯಕುಲು ಅಂಚನೆ ಎನ್ನ ಹಿರಿಯರು ಎನ್ನ ಅಮ್ಮೇರು ಎನ್ನ ವೆಂಕಪ್ಪ ಶೆಟ್ಟಿರ್ಲ ಅಂಚನೆ ನೆತ್ತ ಮುಕ್ತೇಶ ತುಂಬುದ ಗುರುಕಾರಲ ಏನಂಚಿನ ಕಾಂತರ ಮೇಸ್ತಿರಲ್ಲ ಅಕ್ಕಲ್ನ ಮುಂದಾಳ್ಕಡು ಮಾತಾ ಊರದ ಜಾವಣಿರೇಳನ ಮಾತ ಕೂಡ ಒಂದು ಮುಲ್ಪ ಒಂಜಿ ಇಲ್ಲಿಯ ಸಾನಗಟ್ಯ ಐದು ಒಕ್ಕ ಅವೇ ಸಾನೋಡು ಮಸ್ತ್ ವರ್ಷ ಒಂದು ಮುಂದುವರ್ಷ ಪೋಡು ಐದು ಒಕ್ಕ ಇತ್ತದ ಗುರುಕಾರ ಏನಂಚಿನ ದಯಾನಂದೇರು ಮೆರ್ನ ಅಂಚನೆ ಎನ್ನ ಪಲೆ ಮುಕ್ತೇಶ್ವರನ ಪದ್ಮನಾಭ ಶೆಟ್ರು ಮೆಕ್ಕಲ್ನ ಮುಂದಾಲತ್ತೋಡು ಊರ್ದ ಜವಾಣಿಯರು ಊರ್ದ ಭಕ್ತಾಭಿಮಾನಿನ ಮಾತ ಪ್ರೋತ್ಸಾಹಡು ಮೂಲ ಎಂಕಲು ಹೊಸತ್ತೊಂದು ಸಾನಗಟ್ಯ ಭಾರಿ ಪೊರ್ಲು ಅಂಚನೆ ವರ್ಷಂ ಪ್ರತಿ
ಮೂಲು ಜಾತ್ರೆ ಮಾತ್ರ ಒಂದಿತ್ತುಂಡು ರಡ್ದಿಂತ ಜಾತ್ರೆ ಒಂದುಂಡು ಬಾರಿ ಗೌಜಿ ಒಂದುಂಡು ಐದು ಬೊಕ್ಕ ಮೂಲು ತುಡರ ಬಳಿ ದೀಪೋತ್ಸವ ಒಂದು ಪಂಡೊಂದು ಯಾವೊಂದುಂಡು ನೆತ್ತ ಸುರುತ್ತ ಪೊರ್ಲು ತೂಪಿನಂಚಿನ ಆಯ್ನ ಕುರುಪಿನಂಚಿನ ಭಾಗ್ಯ ದೇವರು ಹೆಂಗೆ ಕೊಡ್ತೇರು ಆ ಬಬ್ಬು ಸ್ವಾಮಿ ಇತ್ತೆ ಐದೊಕ್ಕ ವರ್ಷಂಪ್ರತಿ ಭಾರಿ ವಿಜೃಂಭಣೆ ಆಪುಡು ಈ ಸರ್ತಿ ಇಡೀ ಭೂಲ್ ಒಕ್ಕಗೆ ಒಂಜಿ ಕೊರೋನಾ ಒಟ್ಟಿನ ಸೀಕ್ ಬತ್ತಿತ್ತುಂಡು ಆಂಡಲಿ ಎಂಗುಲು ಧೈರ್ಯೋಡು ಜನಕ್ಲೆ ಮಾತು ಒಂಜಿ ಇಂದು ಕೊಡ್ದು ಭರವಸೆ ಕೊಡ್ದು ಮೂಲ ಆಪುಡು ಬಲೆ ನಮ್ಮ ಜಾಗೃತಿ ಮಲ್ಪುಗ ಅಂದ್ ಪಣದ ಎಂಕುಲು ಈ ಸರ್ತಿಲ ಆ ದೀಪೋತ್ಸವ ಮಲ್ತ ಭಾರಿ ಪೊರ್ಲುಡು ಭಾರಿ ಗೌಜಿ ರಾತುಂಡು ಎಂಕುಲ್ನೆಂತ ಒಂಜಿ 10-300 ಜನ ಸೇರು ಪಣದು ಅಂಚತ್ತು ಸಾಧಾರಣ 800 ಜನ ಮಿತ್ತು ಜನ ಸೇರ್ದು ದಾರಾ ಒಂಜಿ ದೋಷ ತೊಂದರೆ ಜಂದೆ ವೈದ್ಯನಾಥಿ ಬಬ್ಬುನಲ ಪರಿವಾರ ದೈವನ ಅಕ್ಲನ ಆಶೀರ್ವಾದ ಎತ್ತಿನಟ್ಟ ಹತ್ರ ಪೊರ್ಲುಡು ನಡತುಂಡು ಅನ್ನದಾನ ಎತ್ತುಂಡು ಅನ್ನದಾನಲ ಭಾರಿ ಪೊರ್ಲುಡು ಆತುಂಡು ಬಬ್ಬು ಸ್ವಾಮಿನ ಅಪ್ಪಣೆ ಪ್ರಕಾರ ಎಂಕ್ಲೆಗ್ ಸುರುಕಾದಿ ಎಂಕ್ಲೆಗ್ ಒಂಜಿ ರಥ ಬೋರ್ಡು ಬಂದು ಬಬ್ಬು ಸ್ವಾಮಿನ ಅಪ್ಪನಾಡು ಆಂಡ ಐಟು ಎಂಕ್ಲು ಮಾತಿರಲ್ಲ ಒಂಜಿ ಮಾತು ಕೂಡ್ದು ರಥ ಮಲ್ಪುನ ವಿಷಯ ಹೊಡಿತು ಚರ್ಚೆ ಮಲ್ತ ಆವುಡೇ ಪಂಪಿನ ಒಂಜಿ ನಿರ್ಣಾಯಕ ಬತ್ತ ಅಂಚ ದೇವರ ಎಂಕ್ಲೆಗ್ ರಥೋನ್ ಮಲ್ಪುನಂಚಿನ ಸುರುಟ್ಟು ಅಳಪೆ ಗ್ರಾಮದ ದೇವ ವೈದ್ಯನಾಥಗೆ ಮೂಲ ಒಂಜಿ ತೇರ್ ರಥನ್ ಮಲ್ಪು ಚಂದ್ರಮಂಡಲ ತೇರ್ಲ ಆಂಡು ಅವೇ ಪ್ರಕಾರ ಚಂದ್ರಮಂಡಲ ತೇರಾಯಿ ನಡೆದ್ಬಕ್ಕ ಬಬ್ಬು ಸ್ವಾಮಿ ಎಂಕ್ಲೆ ಕೂಡ ಪರಂದುಲ್ಲೇರ ದಾನವನ್ನಾಗ ತೇರ ಆಂಡಿ ಎಂಕ್ ಕೊಡಿಮರ ಮಲ್ಪುಜಾರ ಎನ್ನ ದೇವಸ್ಥಾನ ಓಡು ಪಂಪಿನ ಎಂಕ್ಲೆಗ್ ಕೊರಿಯರು ಅಂಚನೆ ಪ್ರಕಾರ ಭಕ್ತರು ಅಂಚನೆ ಮಾತಿರ್ಲ ಸಹಕಾರೋಡು ಊರ್ದಕ್ಲನ ಪರ ಊರ್ದಕ್ಲನ ಪೂರ ಸಹಕಾರೋಡು ಮುಕ್ತೇಶ್ವರ ಪದ್ಮನಾಭ ಸಿಟ್ಲ ದಯಾನಂದ ಗುರುಕಾರ ಇರಲ ಅಕ್ಲ ಮುಂದೆ ಅಳತ್ತೋಡು ಊರ್ದಕ್ಲನ ಸಹಕಾರ ಗೆತ್ತೊಂದು ದೇವರ ದಯಟ್ ಕೊಡಿಮರಲ ಇರ್ದಡು ಇನ್ನೇನು ಮಾತುನಾಗ ಭಾರಿ ಸಂತೋಷ ಆಪುಂಡು ಈತ ದೇವಸ್ಥಾನ ಎನ್ನ ಅಂದ್ ಪಂಪಿನ ನಡೆ ಮುಟ್ಟಂಚಿನ ಸಂತೋಷ ಎಂಕ್ಲೆಗ ಒಂದುಂಡು ಯಾನ್ ಸಾಧಾರಣ ಸಾರತ್ ವರ್ಮನ್ ಸಂಪತ್ತ ಏನಿಟ್ಟು ಯಾನ್ ಕಾರ್ಪೊರೇಷನ್ ಬ್ಯಾಂಕ್ ಜಾಯಿನ್ ಆದ ಕಾರಣನೇ ಎಂಕ್ಲ ಬಬ್ಬು ಸ್ವಾಮಿ ಆ ಸಂದರ್ಭ ಇಂಕೊಂದು ಕೆಲಸ ಮಲ್ತು ಕೊರಪೆ ಬಂದಿರು ಐದಕ್ಕೆ ಈ ದೇವಸ್ಥಾನ ಈ ಮಾತೆಲ್ಲ ಸೇರದು ಒಂದು ಐದು ಪಕ್ಕನೇ ಸಾರತ್ ವರ್ಮನತ್ತ ಸಂಪತ್ತಿಟ್ಟು ಒಂದು ಹೊಸತ್ತು ಜೀರ್ಣೋದ್ಧಾರ ಮಲ್ತೀನಿ ಎಂಕ ನೆತ್ತ ಬಗೆಟ್ ಪಂಡ ಮಸ್ತ್ ಎಂಕ ನಂಬಿಕೊಂಡು ಯಾನ್ ಎಂಚಿನ ಪೂರ ಎನ್ನಿನ ಆ ಎನ್ನಿನ ಕೆಲಸ ಇನಿ ಮುಟ್ಟಲು ಎಂಕ ಸಾಧಾರಣ 10 ವರ್ಷ నుంచి ಎಂಕಲು ಜೋಕುಲಿತ್ತೀಜಿ ಯಾನ್ ಮೂಲೆ ಪ್ರಾರ್ಥನೆ ಮಲ್ತೆ ಇಂಕ ಕೊಂಜಿತ್ತೆ ಪೊಣ್ಣು ಬಾಲೆಲ್ಲ ಆತನು ಅಂಚದ ಇಂಕ ಮಾತೆನ್ನ ನಂಬಿಕೆ ಅನ್ನಂಚ ದಿನನಿತ್ಯ ಕಾಂಡೆ ಬೈಯಡ್ ಬತ್ತದ ಮೂಲೆ ಅನ್ನ ಓಡ್ಲೆ ಬೋಪು ಜಾ ಮೂಲೆಪ್ಪೆ ಮೂಲೆ ದೀಪದಿ ಒಂದು ಬತ್ತೊಂದು ಮಾತ ವಿಷಯ ಬರಂದುಲ್ಲೆ ಅಂಚೆ ನಿಂಕ್ಲ ಹೆಚ್ಚಿನ ಇಂಕ್ಲ ಸಹಕಾರ ಮಲ್ಪ ನಿಂಕ್ಲ ಗುತ್ತುದಕಲು